ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 21/2/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. మధుర జోకులే ఒవ్వే వస్తుడు ఆసక్తిని దీవనొర్చి ದೇಹ ಸಹಿತ ಮಾತೆರ್ದಲ ಪೂರ್ಣ ಭಿಕಾರಿ ಅವಡು. ಶಿವಪುರಿ ಅಂಚನೆ ವಿಷ್ಣುಪುರಿನ ನೆನಪು ಮಲ್ತೊಂದು ಉಪ್ಪೋಡು. ಪ್ರಶ್ನೆ: ಬಡವೆರ್ನ ಬಂಧು ಬಾಬಾ ಬಡ ಜೋಕ್ಲೆನ್ ಸಹ ವಾ ಪಾತೆರಡು ತಮ್ಮ ಸಮಾನ ಮಲ್ಪೇರು. ಉತ್ತರ: ಬಾಬಾ ಪನ್ಪೇರು ಎಂಚ ಯಾನು ವಿಶಾಲ ಹೃದಯ ಅದುಲ್ಲೆ ಬೊರ್ಚಾಂದಿನನ್ನು ಪಡೆದು ನಿಕ್ಲೆಗ್ ರಾಜ್ಯನು ಕೊರ್ಪೆ. ಅಂಚನೆ ನಿಕುಲು ಜೋಕುಲು ಭಲೆ ಬಡವೆರಿಪ್ಪಡು ಅಂಡ ವಿಶಾಲ ಹೃದಯಾಲೆ ಒಂತೆ ಕಾಸಿತ್ತುಂಡಲ ಸಹ ಈ ಈಶ್ವರ್ಯ ವಿಶ್ವವಿದ್ಯಾಲಯನು ಓಪನ್ ಮಲ್ಪಲೆ. ಇಂದೆಟ್ಟಿದ ಆಲ ಖರ್ಚಿಜ್ಜಿ 3-4 ಜನಕುಲ್ಲ ಸಹ ಈ ವಿಶ್ವವಿದ್ಯಾಲಯದ್ದು ಎಡ್ಡೆ ಫಲವನ್ನು ಪಡೆಯಡ್ಡ ಅಪಗ ಓಪನ್ ಮಲ್ತಿನಕಲ್ನ ಸೌಭಾಗ್ಯ ಕೇವಲ ಸುಪುತ್ರಾದುಪ್ಪುಡು ಏಪಲ ಸಹ ಕಾಮ ಕ್ರೋಧಗು ವಶಾದ್ ಸದ್ಗುರುವಿನ ನಿಂದನನು ಮಲ್ಪೆರೆ ಬಲ್ಲಿ. ಓಂ ಶಾಂತಿ. ಬಾಪ್ತಾದ ಅಂಚನೆ ಮಮ್ಮ ಅಪ್ಪೆಡ್ದು ರಜ್ಜನುಲ್ಲೇರು. ಬ್ರಹ್ಮ ನಿಖಲ್ನ ಹಿರಿಯ ಅಪ್ಪೆಯಾದುಲ್ಲೇರು ಅಂಡ ಜೋಕ್ಲೆನ್ ಸಂಭಾಲನೆ ಮಲ್ಪೆರ ಜಗದಂಬ ನಿಮಿತ್ತ ಆದುಲ್ಲೇರು. ಶಿವಬಾಬಾ ಬಹುರೂಪಿಯಾದುಲ್ಲೇರು. ಆರು ಮಸ್ತ್ ಆಟಪಾಟನು ಗೊಬ್ಬವೇರು. ಏಪ ನಿಶ್ಚಿತಾರ್ಥ ಆದುಪ್ಪುಂಡು ಅಪಗ ಸಭೆ ಸೇರುಂಡು. 5 ಬಕ್ಕ ಮದುಮೆದ ಸಮಯ ಬನ್ನಾಗ ರಜ್ಜನ್ಲ ಪರಿದು ಪೋಯಿನಂಚಿನ ಕುಂಟುನು ಪಾಡೋನೀರು. ಇದು ಮುಲ್ಪದ ಸಂಪ್ರದಾಯವಾದುಂಡು. ನಿಕುಲು ಜೋಕ್ಲೆಗ್ಲ ಸಹ ಅಪ್ಪ ತೆರಿಪವೇರು ಪೂರ್ಣ ಭಿಕಾರಿ ಆದುಪ್ಪುಡು ಎಂಚಿನಲ ಇಜ್ಜಿಂದಿತ್ತುಂಡಲ ಮಾತಲ ತಿಕ್ಕುನು. ದೇಹ ಸಹಿತ ಎಂಚಿನಲ ಒಪ್ಪೆರಬಲ್ಲಿ. ಶಿವಪುರಿ ವಿಷ್ಣುಪುರಿತ ಕಡೆನೇ ಬುದ್ಧಿಯೋಗ ಜೋಡಿಸವಡಾಪುನು. ಬೇತೆ ಉಬೆ ವಸ್ತುಡು ಆಸಕ್ತಿ ಉಪ್ಪೆರಬಲ್ಲಿ. ಅವಶ್ಯವಾದ ತೂಲೆ ಮೀರಲ ಏತೊಂಜಿ ಗಾಯನ ಉಂಡು. ಲೋಕ ಮರ್ಯಾದೆಯನ್ನು ಬುರ್ದು ಕೇವಲ ಈ ಪವಿತ್ರತೆದ ಕಾರಣ ಏತು ಪುದರು ಬತ್ತನು. ಮೀರಗ್ ಜ್ಞಾನಾಮೃತಲ ಸಹ ತಿಕ್ಕಿಜಿ. ಕೇವಲ ಕೃಷ್ಣನ ಜೊತೆ ಪ್ರೀತಿ ಇತ್ತಂದು ಕೃಷ್ಣಪುರಿಗೆ ಪೋಯರೆ ವಿಷನು ಬುಡಿಯಲು. ಎಂಚ ಸ್ತ್ರೀ ಪತಿನ ಪಿರೋಡು ಸತಿಯಾದುಪ್ಪೋಲು. ಮೀರ ನೆನಪು ಮಲ್ತೊಂದು ಕೃಷ್ಣಪುರಿಗೆ ಪೋಯಲು. ಈ ರೀತಿಯತ್ತು ಆ ಸಮಯಡು ಕೃಷ್ಣಪುರಿ ಇಜ್ಜಂಡು ಮೀರಗ್ 5-7 ವರ್ಷಲು ಆದುಪ್ಪು ಎಡ್ಡೆ ಭಕ್ತೆ ಆದಿತ್ತಲು. ಆಯ್ನೆಡ್ದವರ ಎಡ್ಡೆ ಭಕ್ತರ್ನ ಇಲ್ಲಲು ಜನ್ಮ ಪಡೆದುಪ್ಪಲು. ಆಲು ಭಕ್ತಿ ಮೀರ ಆದುಲ್ಲಲು. ನಿಕುಲಿತ ಜ್ಞಾನ ಮೀರ ಆದುಲ್ಲರು. ನಿಕುಲು ಸೂರ್ಯವಂಶಿ ಚಂದ್ರವಂಶಿ ಮಹಾರಾಜಯರ ಇಡೆಗೆ ಬೈದರು. ಭಲೆ ಸುರುಕು ವಿದ್ಯಾವಂತರ್ನ ಎದುರುಗು ತರೆಬಗ್ಗವೆರು. ಅಂಡ ಮಹಾರಾಣಿ ಆದಿತ್ತರತೆ. ಒಂಜು ವೇಳೆ ಬಾಲ್ಯನು ಮರೆತದು ಕೈ ಬುಡಿಯರಡ 5 ಬಕ್ಕ ಏಪಲ ಸಹ ಮಹಾರಾಣಿ ಆಪುಜರು. ಪ್ರಜೆಕ್ಲಡ್ಲ ಕಡಿಮೆ ಪದವಿನ ಪಡೆಪರು. ವೈಕುಂಠಡು ಬರ್ಪರು ಅಂಡ ಕಡಿಮೆ ಪದವಿ ಪಡೆಪರು. ಬಾಬಾ ತೀರಿಪೋಯರು ಭಕ್ತಿ ಮಲ್ಪುನಂಚನಕ್ಲೇನು ಕೇನೋಡು ನಿಕುಲು ಎಂಚಿನ ಇಷ್ಟ ಮಲ್ಪರು. ಕೃಷ್ಣನ ಭಕ್ತಿಯಿಂದ ಹೇಗೆ ಮಲ್ಪರು. ಅಕ್ಲ ರಾಜಧಾನಿ ಪೋಡು ಪಂದು ಮನಸಾಪುಂಡು ಅಂಡ ಅಲ್ಪಗು ಎಂಚ ಪೋಪುನಿ ಮಸ್ತ್ ಮನುಷ್ಯರು ಪನ್ಪೇರು ಎಂಕ್ಲೆಗ್ ಶಾಂತಿ ಪೋಡು ಅಂಡ ಇಡೀ ಜಗತ್ತಡು ಅಶಾಂತಿ ಉಂಡತ್ತೆ. ನಿಕುಲು ಒರಿಯಗ್ ಶಾಂತಿ ತಿಕ್ಕುನೆರ್ದವರ ಎಂಚಿನ ಆಪುಂಡು. ಎಂಕುಲು ನಿಕುಲೆಗ್ 21 ಜನ್ಮಗಾದು ಸದಾ ಸುಖವಾದ ಮಲ್ಪುವೆ ದೇವತೆಲು ಈ ಭಾರತೊಡೆ ಸದಾ ಸುಖಿಯಾದಿತ್ತೀರು. ಇತ್ತೆ ಆ ರಾಜಧಾನಿ ಸ್ಥಾಪನೆಯ ಒಂದುಂಡು. ಮುಲ್ಪ ಉಪ್ಪುರನೇ ಮಾಯದ ರಾಜ್ಯ. ಶಾಂತಿ ತಿಕ್ಕೆರ ಸಾಧ್ಯ ಇಜ್ಜಿ. ಶಾಂತಿಗಾದ ಬೇತೆ ಜಾಗ ಉಂಡು. ಸುಖಕ್ಕಾದೆ ಬೇತೆ ಜಾಗ ಉಂಡು. ಸುಖಧಾಮಡು ಮಾತೆಲ್ಲ ಸುಖಿಲೆ ಆದುಪ್ಪೇರು. ಒರಿಲ ದುಃಖಿಲು ಆದುಪ್ಪುಜೇರು. ದುಃಖಧಾಮಡು ಒರೆಗುರಿ ಸುಖಿಲು ಒಪ್ಪುಜೇರು. ಅತಂಡ ಏರ್ಲ ಒರ್ಲ ಸುಖಿಟ್ಟು ಒಪ್ಪುಜೇರು. ಯಥಾ ರಾಜ ರಾಣಿ ತಥಾ ಪ್ರಜಾ ಮಾತೆಲ್ಲ ದುಃಖಿಲು. ಸುಖಧಾಮಡು ಏಪಲ ಸಹ ಪ್ರಾಣಿಲು ದುಃಖ ಮಲ್ಪುಜೇರು. ಶಾಂತದ ಜಗತ್ತೆ ಬೇತೆಯದುಂಡು. ಐಕ್ ನಿರ್ವಾಣಧಾಮ ಬಂದು ಪನ್ಪೇರು. ಇಂಚಿನಕ್ಲು ನಿರ್ವಾಣಧಾಮಗು ಪೋಯಿರು ಬಂದು ಪನ್ಪೇರು. ಅಂಡ ಏರ್ಲ ಸಹ ಪೋತಿಜೇರು. ಒಂಜು ವೇಳೆ ಸ್ವಯಂ ಪೋಯರಡು ಎಂಚಿನ ಮಲ್ತು ಪೋಯಿರು ಮಾತೆಲ್ಲ ದುಃಖಿಲಾದುಲ್ಲೇರು. ಏತ್ ಲಡೈ ಯುದ್ಧ ಮಲ್ತೊಂದು ಪೋಯಿರು. ಅಕುಲು ಪನ್ಪೇರು ನಮ್ಮ ದೇಶದ್ದು ಹಿಂದುಲು ಪಿದರ್ದು ಪಾಡು ಮೊಕ್ಕಲು ಪನ್ಪೇರು ಮುಲ್ತುರ್ದು ಇಂಚಿನಕ್ಲು ಪಿದರ್ದು ಪಾಡು ಒರಿಯ ಕೊರಿ ಸಹನೆನೇ ಮಲ್ತೊನುಜೇರು. ಬಾಬನೆ ಪನ್ಪೇರು
ಏರು ಮಾತ ಬೇತೆ ಧರ್ಮದಕಲು ತೆರು ಮಾತೆರಲ್ಲ ಯಾನ್ ದೇಹದ ಧರ್ಮನು ದೂರ ಮಲ್ಪೆ ಸತ್ಯಗೊಟ್ಟು ಕೇವಲ ಒಂಜಿ ದೇವತಾ ಧರ್ಮ ಒಪ್ಪುಂಡು ಇನ್ನು ಮಾತ ಜ್ಞಾನಲ ನಿಕುಲು ಜೋಕುಲ್ನ ಬುದ್ಧಿಟುಂಡು ಚಿತ್ರನು ಕೈಟು ತಂದು ಪೋದು ವಾನಪ್ರಸ್ಥಿಲೆಗ್ ತೆರಿಪೋಡು ಮಂದಿರ ಉಂಡು ಪೋಡು ಆಪುಂಡು ಅಕ್ಲಿನ ಕೇನುಡು ಶಂಕರನ ಎದುರುಡು ಶಿವನ ತೊಜಿಪವಂದುರ್ಲಿರು ಪಂಡು ಐತ ಮಿತ್ತು ಅಕುಲು ಶಂಕರ ಗಿರ್ದುಲ ಮಲ್ಲಕುಲು ತಾನೆ ಪಂಡ ಅಕ್ಲೆರ್ದುಲ ಶಂಕರೆ ಮಲ್ಲ ಎಂದು ಆಪುಂಡು ತಾನೆ ಒಂಜಿ ವೇಳೆ ಶಂಕರೆ ಭಗವಂತನ ರೂಪವಾದಿತ್ತೆರಡ ಬೊಕ್ಕ ಅನ ಎದುರುಡು ಶಿವಲಿಂಗ ದೀಪನ ಅವಶ್ಯಕತೆ ದಾದ ಸನ್ಯಾಸಿನಕಲು ನಿಕ್ಲಿನ ಅಕ್ಲಿನ ಬ್ರಹ್ಮಜ್ಞಾನಿ ತತ್ವಜ್ಞಾನಿ ಪಂದು ಪಣೋನುವೆರು ಶಿವನ ಬಗ್ಗೆ ಅಕಲಿಗೆ ಗೊತ್ತೇ ಇಜ್ಜಿ ತತ್ವ ಅಂತೂ ಆಸಮಲ್ಪನ ಸ್ಥಾನವಾದುಂಡು ಅಕಲು ಬ್ರಹ್ಮ ಅಂಚೆನೆ ತತ್ವನು ಸಹ ಒಂಜೇ ಪಂದು ಒತ್ತೊನುಜೇರು ಎಡ್ಡೆ ಬ್ರಹ್ಮಜ್ಞಾನಿ ಅಂಚೆನೆ ತತ್ವಜ್ಞಾನಿಲು ಕುಡ ಅಕ್ಲಿನ ಶಿವ ಪಂದು ದ್ಯಾಗಿ ಪಂದು ಪಣಂದುಳೇರು ಅಕಲು ತಿರಿಯೊಂದೇರು ಶಿವೆಲ ಬ್ರಹ್ಮತತ್ವಲ ಒಂಜೇ ಪಂಡು ಬ್ರಹ್ಮತತ್ವ ವಾಸಮಲ್ಪನ ಸ್ಥಾನವಾದುಂಡು ಮನುಷ್ಯರು ಮಸ್ತ್ ತಬ್ಬಿಬ್ಬಾದುಳ್ಳೇರು ನಿಕುಲು ಜೋಕುಲು ಇತ್ತೆ ಬುದ್ಧಿವಂತರಾದು ಪೋಡು ನಿಕುಲು ಸನ್ಯಾಸಿಲೆಗ್ಲ ಸಹ ತೆರಿಪವಲಿ ಅಕುಲು ಮಾತೆಲ್ಲ ಎರಾಂಡಲ ದೇವತಾ ಧರ್ಮದಕುಲು ಇತ್ತೆರಡ ಬರ್ಪೇರು ತಕ್ಷಣ ಜ್ಞಾನವನ್ನು ತೆರಿಯುನೇರು ಎರಾಂಡಲ ಮೂಜಿನಾಲು ಜನ್ಮರ್ದು ಆ ಧರ್ಮಗೂ ಸೇರಿದು ಬಿಡ್ತೆರಡ ಅಕುಲು ಬೇಗ ಬರ್ಪುಜೇರು ಪೊಸ್ತತಾದು ಪೋದಿತ್ತೆರಡ ತಕ್ಷಣ ಬರ್ಪೇರು ಬಾಬಡ ಆಕರ್ಷಣೆ ಉಂಡತ್ತೆ ಬಾಬಾ ಯಸ್ಕಾಂತವಾದುಲ್ಲೇರು ಆತ್ಮ ಮಾತ ಸೂಜಿಲು ಇತ್ತೆ ಸೂಜಿಲ್ನ ಮಿತ್ತು ತುಕ್ಕು ಮಣ್ಣು ಬತ್ತದಂಡು ಮಣ್ಣು ಪತ್ತಿನ ಸೂಜಿ ತೀರ್ತು ಮಿತ್ತು ಪೋಪುಂಡು ಪಂಡ ಮಣ್ಣು ಬತ್ತಿನ ಸೂಜಿ ಮಿತ್ತಿ ಇಂಚ ಪೋಪುಂಡು ರೆಕ್ಕೆಲು ತುಂಡಾದು ಪೋತುಂಡು ಮಣ್ಣು ಬತ್ತಿನ ವಸ್ತುನು ಸೀಮೆ ಎಣ್ಣೆಡು ಅತನ ಚಿಮ್ದೆಣ್ಣೆಡು ಪಾಡುವೇರು ಬಾಬಲ ಸಹ ಈ ಜ್ಞಾನಾಮೃತ ಪನ್ಪನ ಅತನ ಜ್ಞಾನಾಮೃತದ್ದು ಮಾತೆನಲ ಆ ಮಣ್ಣನ್ನು ದೆಪ್ಪೇರು ಐದು ಬಕ್ಕ ಎಂಕುಲು ಸತ್ಯ ಚಿನ್ನ ಆದುಪ್ಪ ನಿಕುಲು ಇತ್ತೆ ಕಲ್ಲು ಬುದ್ಧಿ ತಕ್ಲೆರ್ದು ಬಂಗಾರದ ಬುದ್ಧಿ ತಕ್ಲಾದುಪ್ಪರು ಭಾರತ ಪಾರಸ ಬುದ್ಧಿ ಆದಿತ್ತಂಡು ಇತ್ತೆ ತುಲೆ ಬಂಗಾರದ ಮಿತ್ತು ಏತು ಏರ್ದುಂಡು ಅತನ ಬಂಗಾರ ಏತು ಬೆಲೆ ಉಂಡು ಐದು ಬಕ್ಕ ಅಲ್ಪ ಮಸ್ತ್ ಕಡಿಮೆ ಬೆಲೆ ಆದುಪ್ಪುಂಡು ಐದವರ ವಾ ಭಾರತ ಕಲ್ಲದ ಪುರಿಯಾದುಪ್ಪುಂಡು ಅವೇ ಐದು ಬಕ್ಕ ಪಾರಸ ಪುರಿಯಾದುಪ್ಪುಂಡು ನಮ್ಮ ಬುದ್ಧಿಡು ಈ ಚಕ್ರ ತಿರ್ಗೊಂದು ಉಪ್ಪುಂಡು ಇಡೀ ದಿನ ಬುದ್ಧಿಡು ಚಕ್ರ ತಿರ್ಗೊಂದು ಇತ್ತಂಡ ಅಪಗ ಚಕ್ರವರ್ತಿ ರಾಜರಾಣಿ ಆಪರು ಜಗತ್ತದು ಈ ಪಾತ್ರನು ಏರ್ಲ ತಿರಿಯೊಂದಿಚ್ಚೇರು ಸತ್ಯುಗೊಟ್ಟು ಏರು ರಾಜ್ಯ ಮಲ್ತೊಂದಿತ್ತೇರು ಪಂದು ನಿಕ್ಲೆಗೆ ತಿರಿದನು ಅಕುಲ್ಲ 84 ಜನ್ಮಲು ಆಪುಂಡು ಐದು ಬಕ್ಕ ತ್ರೇತ ಯುಗದಕ್ಲನ ಜನ್ಮ ಕಡಿಮೆ ಇಪ್ಪುಂಡು 84 ಜನ್ಮಲು ಒಲ್ಪ 84 ಲಕ್ಷ ಪಂದು ಬಿಡ್ಪೇರು ಐದು ಬಕ್ಕ ಕಲ್ಪದ ಅಯ್ಯಸ್ಸು ಸಹ ಏತು ಜನ್ಮ ಪಂದು ಪನ್ಪೇರೋ ಆತು ಮಲ್ಲಾದು ಉಪ್ಪೊಡಾಪು ಇಂದು ಮಾತಲ ಬರೀ ಸುಳ್ಳು ಸುರುಕು ಚಿತ್ರನು ಸದಾ ಎದುರುದಿ ಹೊರಡಾಪುಂಡು ಏಪಲ ಸಹ ಏರೆಡ್ದುಲ ಕಾಸನ ಕೇಂದ್ರ ಬಲ್ಲಿ ಕೊರ್ಪುನೆ ನಿಕ್ಲಿನ ಕೆಲಸವಾದುಂಡು ಎಂಚಿನಾಂಡಲ ಕೋಡೊಂದಿತ್ತಂಡ ಅಕುಲೆ ಸ್ವತಃ ಕೊರ್ಪೇರು ಎರಾಂಡಲ ಬೆಲೆ ಕೇಂಡಲ ಬಾಬಾ ಬಡವರನ್ನ ಬಂದು ಪನ್ಲೆ ಬಡವರಿಗಾದ ಉಚಿತವಾದ ಪಟ್ಟುವೆರು ಬಾಕಿ ಶ್ರೀಮಂತರು ಏತು ಕೊರ್ಪೇರೋ ಕುಡ ಎಂಕುಲು ನಲ್ಲಾತು ವೃದ್ಧಿ ಮಲ್ಪ ಕಾಸನ್ನು ಎಂಕಲ್ನ ಕೆಲಸಕ್ಕೆ ಉಪಯೋಗ ಮಲ್ಪ ಜನಕ್ಲೆರ್ದು ಎಂಚಿನ ತಿಕ್ಕೊಂಡು ಐನು ಸೇವೆಡು ಉಪಯೋಗ ಮಲ್ಪ ಶ್ರೀಮಂತರು ಧರ್ಮಶಾಲೆನು ಮಲ್ಪವೆರು ಮುಲ್ಪ ಬಡವರ್ಲ ಸಹ ಸೇವಾ ಕೇಂದ್ರನು ಓಪನ್ ಮಲ್ಪೊಲಿ ಇಂದೇಟಿ ಎಂಚಿನಲ ಖರ್ಚಿಜ್ಜಿ ಕೆಲವರಿಗೆ ಏನುವೆರು ಎಂಕುಲು ಸೇವಾ ಕೇಂದ್ರನು ಓಪನ್ ಮಲ್ಪ ಅತ್ತಂಡ ಈಶ್ವರ್ಯ ವಿಶ್ವವಿದ್ಯಾಲಯನು ಓಪನ್ ಮಲ್ಪ ಅಂಚಿನ ವಿಶ್ವವಿದ್ಯಾಲಯದ್ದು 34 ಜನಕುಲು ಸಹ ಎಡ್ಡೆ ಫಲನು ಪಡೆಯಡ್ಡ ಓಪನ್ ಮಲ್ಪನಕಲ್ನ ಸೌಭಾಗ್ಯವಾದುಪ್ಪುನು ಇಂದೇಟು ವಿಶಾಲ ಹೃದಯ ಆದುಪ್ಪುಡು ಬಾಬಾ ತೂದು ಏದು ವಿಶಾಲ ಹೃದಯ ಆದುಲ್ಲಿರು ಬೊರ್ಚಾಂದಿನಂತೆ ತಂದು ರಾಜ್ಯನು ಮಲ್ಪೇರು ಸುಪುತ್ರ ಜೋಕುಲೆ ಬಾಬನ ಸೇವೆ ಮಲ್ಪೇರ ಸಾಧ್ಯ ಕುಪುತ್ರರು ಇಂಚಿನ ಮಲ್ಪೇರು ಕುಪುತ್ರರಿಗೆ ಬಾಬಾ ಆಸ್ತಿ ಕೊರ್ಪೇರ್ದಾನೆ ನಿಕ್ಲು ಸದ್ಗುರುನ ಶೋ ಮಲ್ಪೊಡು ಕಾಮ ಅತ್ತಂಡ ಕ್ರೋಧುಡು ಬತ್ತೆರಡ ಸದ್ಗುರುನ ನಿಂದನೆ ಮಲ್ತಿನ ಅಂಚ ಐದು ಬಕ್ಕ ಪದವಿ ಪಡೆಯರೆ ಸಾಧ್ಯಚ್ಚಿ ಮಸ್ತ್ ಜೋಪಾನ ಮಲ್ತೊನಡಾಪುನು ಬಾಬಾ ಪನ್ಪೇರು ವಿಷದ ಆಸ್ತಿನ ಬಾಬರ್ದು ಪತಿರ್ದು ಪಡೆಯೊಂದು ಬೈದರು ಇತ್ತೆ ಪಂಡ ವಿಷದ ಆಸ್ತಿನ ಅಪ್ಪರ್ದು ಪತಿರ್ದು ಪಡೆಯೊಂದು ಬೈದರು ಇತ್ತೆ ಈ ಪಾರಲೌಕಿಕ ಪತಿ ಅಮೃತದ ಆಸ್ತಿನ ನಿಕ್ಲೆ ಕೊರ್ಪೇರು ನಿಕುಲು ಮಾತಾ ಧರ್ಮದ ಕ್ಲಿಕಲ ರಚಯಿತ ಅಂಚಿನ ರಚನೆದ ಜ್ಞಾನನು ಪನೊಲಿ ಅಕಲು ಶಾಂತಿಧಾಮಡು ಉಪ್ಪೇರು
ಅರೇನು ನೆನಪು ಮಲ್ಪನಿರ್ದವರ ನಿಕುಲು ಶಾಂತಿದ ಆಸ್ತಿಯನ್ನು ಪಡೆಯೊಂದು ವಿಕರ್ಮ ವಿನಾಶ ಆದುಪ್ಪುಂಡು ಅಂಚೆನೆ ನಿಗುಲು ಭಗವಂತನ ಕೈತಲು ಒಪ್ಪರು. ಈ ಜ್ಞಾನ ಮಾತಾ ಧರ್ಮಗಾದ ಉಂಡು. ಇಂದು ಸಂಪೂರ್ಣ ಹೊಸ ವಿಚಾರವಾದುಂಡು. ಶಾಸ್ತ್ರಳ ಭಕ್ತಿ ಮಾರ್ಗದಾದುಂಡು. ಬಾಕಿಲುಗಳ ತಿರುಗು ನಾವು ಬ್ರಾಹ್ಮಣರಿಗೆ ಒನಸು ನಾವು ಯಾತ್ರೆಗೆ ಪೋಪುನ ಮುಲ್ಪೊಡ್ದೆ ಒಂಜೇ ಜ್ಞಾನವ್ರದ್ದು ಬಂಧನ ದೂರ ಆದುಪ್ಪುಂಡು. ಅಂಚೆನೆ ನನ್ನ ಓಡೆಗೋ ಪೋಪುನ ಅವಶ್ಯಕತೆ ಇಜ್ಜಿ. ಮಧುರ ಜೋಕುಲೆ ಇತ್ತೆ ನಿಕುಲು ಸ್ವರ್ಗಗೂ ಪೋಂದುಲ್ಲಾರು. ಏರು ವಿಷ ಪರ್ಪೆರೋ ಅಕುಲು ವಿಷವಂತೂ ಖಂಡಿತ ಪಾಡುವೆರು. ದೇಪಂಡ ಇಡೀ ಜಗತ್ತೇ ವಿಷಮಯವಾದುಂಡು. ತುಲೆ ಭಾರತಡು ಪವಿತ್ರ ಇಜ್ಜಂದಿನ ಕಾರಣ ನಷ್ಟ ಆದುಂಡು. ಗಲಾಟೆಲು ಮುಸ್ಕರಳು ಮಲ್ಪೇರು. ಸರ್ಕಾರಗೂ ಕಷ್ಟ ಕೊರ್ಪೇರು. ಸರ್ಕಾರ ಪನ್ಪುಂಡು ಈತ್ ಖರ್ಚು ಎಂಕುಲು ಒಲ್ತುರ್ದು ಕನಪುನಿ ಐಕ್ ಅಕುಲು ಪನ್ಪೇರು ನಿಕುಲು ಮಾತ ಮಜಾ ಮಲ್ತೊಂದುಲ್ಲಾರು ಅಂದು ಕಾಸನ್ನು ತೆತೀತರು ಎಂಕುಲು ದಾದ ಪಾಪ ಮಲ್ತದ ಎಂಕಲಿಗೆ ಸಂಬಳ ಬೋಡು ಬಂದು ಮುಸ್ಕರ ಮಲ್ಪೇರು. ಅಪಗ ವ್ಯವಹಾರ ಮಾತಲ ಉಂತುದು ಹೋಗುನು. ಇನ್ನು ಮಾತಲ ಆವಡೆ ಆಪುನು. ಕೆಲವು ಕಡೆ ತರಕಾರಿ ತಿಕ್ಕುಜಿ, ಕೆಲವು ಕಡೆ ಪೇರು ತಿಕ್ಕುಜಿ, ಮುಲ್ಪ ಅಲ್ಪ ಗಲಾಟೆ ಹಾಕೊಂದುಪ್ಪುನು. ಇನ್ನು ಮಾತ ಗಲಾಟೆ ಆಯ್ನೆರ್ದು ಬಕ್ಕ ಶಾಂತ ಆದುಪ್ಪುನು. ವಿನಾಶ ಅಂಚನೆ ವಿಷ್ಣುಪುರಿತ ಸಾಕ್ಷಾತ್ಕಾರಲ ಅರ್ಜುನಗ ಮಲ್ಪದೇರು. ನಿಕ್ಲೆಗ್ಲ ಸಹ ಆವೊಂದುಂಡು. ಒಲಾಂಡಲ ವರ್ಷ ಬತ್ತಿಜಿ ಪಂಡಿತಂಡ ಯಜ್ಞನ್ ರಚನೆ ಮಲ್ಪೇರು. ಅಂಡ ಒರಿ ಬಾಬನೆ ಶಾಂತಿದ ಸಾಗರ ಆದುಲ್ಲೇರು. ಆರು ಬಣ್ಣಗ ಶಾಂತಿದ ದಾನನು ಕೊರ್ಪೇರು. ಕೊರ್ಪುನಾರು ಆರು ಒರಿಯ ತಾನೆ. ತುಲೆ ನಿಕುಲು ಏತೊಂಜಿ ಮುದ್ದಾಯಿನ ಜೋಕುಲು ಆದುಲ್ಲಾರು. ಮಸ್ತ್ ಜನ್ಮದ ಬೊಕ್ಕ ಬತ್ತದ ಅಂತ್ಯಡು ಸೇರಿದರು. ಐದವರ ಇತ್ತೆ ಪೂರ್ಣ ಸೌಭಾಗ್ಯವನ್ನು ಪಡೆಯಲಿ. ಜೋಕುಲಿಗೆ ಮುದ್ದು ಬಂದು ಪನ್ಪೇರು. ಮಿಠಾಯಿ ತಿನ್ಪವೇರು. ಅವು ಶಾರೀರಿಕ ಮಿಠಾಯಿ, ಇಂದು ಆತ್ಮಿಕ ಮಿಠಾಯಿ. ಇಂದೇನು ಆತ್ಮೀಯ ಬಾಬನೆ ಕೊರ್ಪೇರು. ಆತ್ಮಾಭಿಮಾನಿ ಅವಡು ಇನ್ನು ಮಸ್ತ್ ಮಲ್ಲ ಗುರಿ ಆದುಂಡು. ಇಂದೆಟ್ಟು ಪರಿಶ್ರಮ ಉಂಡು. ಬಾಬಾ ಪನ್ಪೇರು ಎನ್ಮ ಗಂಟೆ ಆತ್ಮಾಭಿಮಾನಿ ಅದು ಐದು ಬೊಕ್ಕ ಭಲೆ ಶರೀರ ನಿರ್ವಹಣೆಗಾದ ಕೆಲಸನು ಮಲ್ಪಲೆ. ರಾತ್ರಿ ಲಕ್ಕಂಡ ಮಸ್ತ್ ಎಡ್ಡೆ ಗಮನೊಪ್ಪುಂಡು. ಸಂಪಾದನೆ ಉಂಡತ್ತೆ ಹೇ ನಿದ್ರೆನು ಗೆಂದು ನಂಚಿನ ಜೋಕುಲೆ ಯಾನು ಬಾಬನು ಶ್ವಾಸೊಡ್ಲ ನೆನಪು ಮಲ್ಪ ವಿಚಾರ ಸಾಗರ ಮಂತನ ಮಲ್ಪೆ ಪಗೇಲು ರಾತ್ರಿ ಏತು ಯೋಗುಡಿಪ್ಪರೋ ಆತು ವಿಕರ್ಮ ವಿನಾಶ ಆಪುಂಡು. ಅಂಚೆನೆ ಏತು ಜ್ಞಾನದ ಸ್ಮರಣೆ ಮಲ್ಪರೋ ಆತು ಸಂಪಾದನೆ ಆಪುಂಡು. ಬಾಕಿ ಸರ್ವಿಸ್ ಅಂತೂ ಮಸ್ತ್ ಉಂಡು. ಬಾಬರ್ದು ಕೇಂಡದ ಅಪಗ ಬಾಬಾ ಪನ್ಪೇರು ಕುಲ್ಲುಲೆ ಆರಾಮವಾದಪ್ಪುಲೆ ಇಂದೆಟ್ಟು ಕೇಣ್ಣ ಅವಶ್ಯಕತೆ ಪೂಜಿ. ಬಾಬಾ ಲೋಕ ಮರ್ಯಾದೆದ ಯೋಚನೆ ಮಲ್ಪರಿದಾನೆ. ಅವೇ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಐಡಿದವರ ಐಕ್ ಗೋಲಿ ಹಾಕಳೆ. ಬಾಕಿ ಅಂದು ಪ್ರತಿಯೊರ್ಲ ತಮ್ಮನೇನ ಪಾತ್ರ ಉಂಡು. ಪ್ರತಿಯೊರಿಯನ್ಲ ಕರ್ಮ ಬಂಧನ ಬೇತೆಯಾದುಂಡು. ಕಾಸಿತ್ತಂಡ ಅಲೌಕಿಕ ಸರ್ವಿಸನ್ನು ಕಾಸನ್ನು ಫಲ ಮಲ್ಪುಲೆ. ಈ ಜ್ಞಾನ ಮಾರ್ಗಡು ಮಸ್ತ್ ವಿಘ್ನ ಬರ್ಪುಂಡು ಪಂಡು ನಿಖಿಲಿಗೂ ಗೊತ್ತುಂಡು. ದಯಪಂಡ ಪವಿತ್ರತೆದ ಪ್ರಶ್ನೆಯಾದುಂಡು. ಏರು ಮಾತ ಧರ್ಮಸ್ಥಾಪನೆ ಮಲ್ಪೆರು ಬರ್ಪೆರೋ ಅಕುಲು ಖಂಡಿತ ಪವಿತ್ರ ಅದು ಮಲ್ಪೋಡು. ಈ ಸಮಯಡು ಮನುಷ್ಯರು ಮಸ್ತ್ ಹಾಳಾದುಲ್ಲೇರು. ಮಸ್ತ್ ವಿಘ್ನವನ್ನು ಪಾಡುವೆರು. ಸುಳ್ಳು ಕಳಂಕೊಂಡು ಪಾಡುವೆರು. ಈ ಪಾತೆರದು ಪೋಡಿ వచ్చి ಎಂಚಿನನೆ ಆವಡು ಪೋಡಿನ ಅವಶ್ಯಕತೆ ಇಜ್ಜಿ. 5,000 ವರ್ಷದ ಸುರುಕ್ಲ ಈ ಕಲಂಕ ಬತ್ತಿತ್ತನು ಇತ್ತೆಲ್ಲ ಬರ್ಪುನು. ಐಕ್ ಪ್ರತ್ಯುತ್ತರ ಸಿಕ್ಕಂದಿನಪಗ ಗಲಾಟೆ ಮಲ್ಪೇರು. ಸನ್ಯಾಸಿಲು ಅಂಚನೆ ಬೇತೆ ಧರ್ಮದಕುಲು ಬರ್ಪೇರು. ಮಾತೆರ್ಲ ಬಾಬನ ಜ್ಞಾನವನ್ನು ಅವಶ್ಯವಾದ ಪಡೆಪೇರು. ಈ ಚಿತ್ರಲ ಇಡೀ ಜಗತ್ತಿಗೆ ಪೋಡಾಪುನು. ಏಪಲ ಸಹ ಕ್ರೋಧುಡು ಪೋದು ವಾದ ವಿವಾದನು ಮಲ್ಪೆರ ಬಲ್ಲಿ. ಬಲೆ ಏರೇ ನಿಂದನೆ ಮಲ್ಪಾಡು. ಏಪಲ ಕೋಪಡು ಬರ್ರೆ ಬಲ್ಲಿ. ಜೋಕುಲು ರಿಪ್ರೆಸ್ ಆದು 5 ಬೊಕ್ಕ ಸರ್ವಿಸ್ ಮಲ್ಪೋಡು. ದಿನ ಪ್ರತಿದಿನ ಕಾನೂನು ಕಾಯ್ದೆಲು ಸುಧಾರಣೆ ಒಂದು ಪುನು. ಜಗತ್ತದ ಕಾಯ್ದೆ ಕಾನೂನುಲು ಹಾಳ ಒಂದು ಪುನು. ದೇಪಂಡ ಅಕುಲಂತೂ ತಮೋ ಪ್ರಧಾನ ಒಂದೇ ಉಳ್ಳೇರು. ಎಂಕುಲು ಸತೋ ಪ್ರಧಾನ ಒಂದುಲ್ಲ ಎಡ್ಡ ವಿಷಯ. ನಿಕುಲು ಜೋಕುಲು ರಾಜ ಋಷಿಲು ಆವಂದುಲ್ಲಾರು. ವಾನಪ್ರಸ್ಥకు ಪಾಯರೆ ಎಂಕುಲು ಇತ್ತೆ ತಪಸ್ಸುನು ಮಲ್ತೊಂದುಲ್ಲ ಬಂದು ನಿಕುಲು ಪನ್ಪರು. ಇಂಚಿನ ಜವಾಬುನು ಕೊರ್ರೆಯ ವಾ ಮನುಷ್ಯರಿಗಲ ಬುದ್ಧಿ ಇಜ್ಜಿ. ಅಕುಲು ವಾನಪ್ರಸ್ಥನು ತೆರಿಪವನೇ ಇಜ್ಜಿ. ಎಂಕುಲು ರಾಜಯೋಗಿಲು ಬಂದು ನಿಕುಲು ಪನ್ಪರು. ಜೀವನ್ಮುಕ್ತಿಗಾದು ತಪಸ್ಸುನು ಮಲ್ತೊಂದುಲ್ಲ. ಪಾರಲೌಕಿಕ ಪರಂಪಿತ ಪರಮಾತ್ಮ ಜ್ಞಾನಸಾಗರ ಬಾಬನೇ ಕಲ್ಪವೇರು. ಈ ರೀತಿ ಮಾತೆಯರು ಕುಳಿದು ತೆರಿಪೆರಡ ಮಾತೆರ್ಲ ಆಶ್ಚರ್ಯ ಪಡ್ಪೇರು. ಪಲ್ಲೆ ಎಂಕಲಿಗೆ ಪಾರಲೌಕಿಕ ಪರಂಪಿತ ಪರಮಾತ್ಮನೇ ಓದವೊಂದುಲ್ಲೇರು. ಭವಿಷ್ಯದ ಎಡ್ಡೆ ಪದವಿಗಾದು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಅಂಚಿನೇ ನಮಸ್ತೆ ನಮಸ್ತೆ
ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜೆ ಬಳೆ ಏರೇ ನಿಂದನೆ ಮಲ್ಪಡು ಎಂಕ್ಲು ಕ್ರೋಧೋಡು ಬರ್ರೆ ಬಲ್ಲಿ ಏರ್ನ ಜೊತೆ ಅಂಡಲ ವಾದ ವಿವಾದನು ಮಲ್ಪೆರೆ ಬಲ್ಲಿ ರಿಪ್ರೆಸ್ ಆದು 5 ಬೊಕ್ಕ ಸರ್ವಿಸ್ ಮಲ್ಪೊಡಾಪುಂಡು. ರಡ್ಡು ನಿದ್ರೆನು ಗೆಂದು ನಕುಲು ಆವಡಾಪುಂಡು. ರಾತ್ರಿ ಲಕದು ಬಾಬನ್ ನೆನಪು ಮಲ್ಪೊಡು. ಜ್ಞಾನ ಸ್ಮರಣೆ ಮಲ್ಪೊಡು. ಆತ್ಮಾಭಿಮಾನಿಯಪನ ಅಭ್ಯಾಸ ಮಲ್ಪೊಡಾಪುಂಡು. ವರದಾನ ನಿರೀಕ್ಷಣೆಡು ಪುಣೆನು ಬುರ್ದು ವ್ಯವಸ್ಥಿತವಾದ ತಯಾರಾಪುನಂಚಿನ ವಿಯೋಗಿಗ್ ಬದಲಾಗ ಸಹಯೋಗಿರ್ದು ಸಹಜ ಯೋಗಿ ಭವ. ಕೆಲವು ಜೋಕುಲು ಇಂದುವೇ ನಿರೀಕ್ಷೆ ನಡುಪೇರು ಇಂದು ಬುಂಡ ಬುಡುಪೆ ಈ ಘರ್ಷಣೆ ಮಲ್ಪುನಿನ ಬುಂಡ ಬುಡುಪೆ ಅಂಡ ಇಂಚ ಆಪುಜಿ ಇಂದು ಅಂತೂ ಮಾಯದ ವಿಘ್ನ ಅತ್ತನ್ನ ವಿದ್ಯೆಡು ಪರಿಸ್ಥಿತಿ ಪನ್ಪನ ಪೇಪರ್ ಸಮಯ ಪ್ರತಿ ಸಮಯ ಅನ್ನ ಚಿನ್ನ ರೂಪೊರ್ದು ಬರಡೇ ಆಪುಂಡು ಆಯ್ನೆರ್ದವರ ಈ ರೀತಿ ನಿರೀಕ್ಷಣೆ ಮಲ್ಪೊಡ್ಚಿ ಇಂಚಿನ ವ್ಯಕ್ತಿ ಪೋಡು ಇಂಚಿನ ಪರಿಸ್ಥಿತಿ ಎದುರು ಪೋಡು ಇಂದು ಮಾತಯಾನು ಮುಂದುವರಿಯೋಡು ಈ ರೀತಿ ತಯಾರಿ ಮಲ್ತೊನ್ಲೆ ಸದಾ ಶ್ರೀಮತದ ಕೈ ಬಿರಿಯಲ್ದ ಆಧಾರದ ಮಿತ್ತು ನಡತೊಂದು ಸಹಯೋಗಿರ್ದು ಸಹಜ ಯೋಗಿಯಾದ ಕೆಲವೊಂದ್ಸರಿ ಸಹಯೋಗಿ ಕೆಲವೊಂದ್ಸರಿ ವಿಯೋಗಿ ಅತ್ತು. ಸ್ಲೋಗನ್ ತಮ್ಮ ಉಮ್ಮಂಗ ಉತ್ಸಾಹದ ಮುಖಾಂತರ ಮಸ್ತ್ ಆತ್ಮದ ಉತ್ಸಾಹ ಹೆಚ್ಚವಡು ಸತ್ಯ ಸೇವೆಯೇ ಆದಪ್ಪುಂಡು. ಓಂ ಶಾಂತಿ.